ಕವಿತೆದ ತರೆಬರೋ ತಿರ್ಗಾಸ್ ಕೋರಿ ಕೆಲೆತಿಂಡು ಬೊಳ್ಳಿ ಮೂಡುಂಡು ಕೋರಿ ಕೆಲೆತಿಂಡು ಬೊಳ್ಳಿ ಮೂಡುಂಡು ಮೂಡಾಯಿ ಡಿಕ್ಕಡು ಬಾನ ಕೆಂಪೇರು ಪಕ್ಕಿಲು ಚಿಲಿಪಿಲಿ ಪನೊಂದು ಇತ್ತ ಪಕ್ಕಿಲು ಚಿಲಿಪಿಲಿ ಪನೊಂದು ಇತ್ತ ಗೂಡುನು ಬಡ್ದು ಪಿದಾಯಿ ರಾಯರೆ ಕಾತೋ ಗೂಡುನು ಬಡ್ದು ಪಿದಾಯಿ ರಾಯರೆ ಕಾತೋ ನೇಸರನ ಉದಿಪು ತುಯರೆ ಆನಿ ನೇಸರನ ಉದಿಪು ತುಯರೆ ಆನಿ ಲಕ್ಕದ ಕುಲ್ಲೇರು ಓಡಿತ್ತಿ ಜನಮಾನಿ ಲಕ್ಕದ ಕುಲ್ಲೇರು ಓಡಿತ್ತಿ ಜನಮಾನಿ ಒರೋನೆ ಕಬಿಂಡು ಬಾನ ನಿಲಿಕೆ ಮುಗಲ್ ಒರೋನೆ ಕಬಿಂಡು ಬಾನ ನಿಲಿಕೆ ಮುಗಲ್ ಗ್ರಾಣ ಪತ್ತಿಲ ಕಾಂಡು ಆನಿದ ಪಗೆಲ್ ಒರೋನೆ ಕಬಿಂಡು ಬಾನ ನಿಲಿಕೆ ಮುಗಲ್ ಗ್ರಾಣ ಪತ್ತಿಲ ಕಾಂಡು ಆನಿದ ಪಗೆಲ್ ನೇಸರೆ ಮುಗಲ್ ತೊಲೈ ಮಾಯ ನೇಸರೆ ಮುಗಲ್ ತೊಲೈ ಮಾಯ ಮನಸ್ಸಡು ಎತೆ ಇನಿ ದೊಂಬು ಕಾಯೋ ಮನಸ್ಸಡು ಎತೆ ಇನಿ ದೊಂಬು ಕಾಯೋ ಗಳಿಗೆ 10-14 ಕರಿಂಡು ಗಳಿಗೆ 10-14 ಕರಿಂಡು ಮುಗಲ್ ಮಾಜಿದು ಬಾನ ತಿಳಿಂಡು ಮುಗಲ್ ಮಾಜಿದು ಬಾನ ತಿಳಿಂಡು ಸೂರಿ ಮೋನೆ ತೋಜಾದ ತಿಳಿತೆ ಸೂರ್ಯ ಮೋನೆ ತೋಜಾದ ತಿಳಿತೆ ಪುಡಮಿಗು ಹೊಸ ಉಲ್ಲಾಸ ಕನತೆ ಮುದುಡಿ ಪುರ್ಪಲು ಅರಳಂಡು ಮುದುಡಿ ಪುರ್ಪಲು ಅರಳಂಡು ಕಮ್ಮೆನನ್ನು ಓರಡಿ ಪಸರಂಡು ಕಮ್ಮೆನನ್ನು ಓರಡಿ ಪಸರಂಡು ಮೂಡಿ ಪೊರ್ತು ಕಂತೋಡಾಂಡ ಏತೊಂಜಿ ಬದಲಾವಣೆ ಮೂಡಿ ಪೊರ್ತು ಕಂತೋಡಾಂಡ ಏತೊಂಜಿ ಬದಲಾವಣೆ ಬದುಕದ ಬಂಡಿ ಪೋಪಿನಲ್ಪಲ ಮಸ್ತ್ ಅಡಚಣೆ ಬದುಕದ ಬಂಡಿ ಪೋಪಿನಲ್ಪಲ ಮಸ್ತ್ ಅಡಚಣೆ ಅವಕಾಶಗಾತ ಸೋಲ್ಬೇಕು.